ಗೌರವಧನದೊಟ್ಟಿಗೆ ಭಾಗವಹಿಸಿನ ಮಾತ ತಂಡಲೆಗ್ಲ 50,000 ರೂಪಾಯಿದ ಗೌರವಧನ ಎನ್ಮ ತಂಡಗಳ ಕೊಡ್ತುಂಡು. ವಿಜೇತ ತಂಡಲೆಗೆ ಪ್ರಥಮ 1 ಲಕ್ಷ, ದ್ವಿತೀಯ 2 ಲಕ್ಷ, ಪ್ರಥಮ 3 ಲಕ್ಷ, ದ್ವಿತೀಯ 2, ತೃತೀಯ 1 ಲಕ್ಷ ಇತ್ತೆ ಮಾತೆರ್ಲ ನಿರೀಕ್ಷೆ ಮಲ್ತೊಂದು ಉಪ್ಪುನಂಚಿನ ನನ್ನ ಮೂಜಿ ಉಂಡು ಮುಲ್ಲು ಪಿಲ್ಲಿ ಮಂಡೇಲು ಒಂದು ವಾ ಕ್ಲಬ್ಗೂ ಪೋಪುಂಡು ವಾ ಊರಿಗೂ ಪೋಪುಂಡು ತೂಕ. ತೃತೀಯ ಬಹುಮಾನ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡು. ಪುತ್ತೂರ್ದ ಪಿಲಿಗೊಪ್ಪು ಈ ಪಂಥದ ತೃತೀಯ ಬಹುಮಾನ ಪಡೆಯುವ ತಂಡ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡು. ತೃತೀಯ ಬಹುಮಾನ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡು. ಆ ಪಿಲಿಕುಲು ಎದುರುಡರ ಕುಲ್ಲೆ ಸಾಲ್ಡ್ ತೋಜಿ ಏರ್ಲ ತೋಜರಿತ್ತೆ ಮಾತ ಟಿವಿ ಚಾನೆಲ್ ದಕ್ಕಲು ಎದುರುಡು ಯೂಟ್ಯೂಬ್ ಲೈವ್ ಪೋವೊಂದುಂಡು ಅಂಡ ಏರ್ನ ಮೌನೆಲ್ಲ ತಿಕ್ಕುಜಿ ಗುರ್ತ ತಿಕ್ಕುಜಿ ಒಂದು ಸರ್ಕಲ್ ಮಲೆ ಪಿರವಲ್ಲಿ ಪಿರವಲ್ಲಿ ನನ್ನ ಪಿರವಲ್ಲಿ ಕುಲ್ಲೆ ಎದುರು ದಕ್ಕಲು ಕುಲ್ಲೆ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡು ಪುತ್ತೂರ್ದ ಪಿಲಿಗೊಪ್ಪು ಪಂಥದ ಮೂಜಿನೇ ಇನಾಮು ಪಡೆಯಿನ ತಂಡ ಜೋರದ ದಾಟಿ ಬರಲಿ ಈ ತಂಡ ಜೋರಾದ ದಾಟಿ ಬಟ್ಲೆ ತುಮಿನಾಡು ಮುಂದುಲ ಕೇರಳದ ತಂಡ, ಕಾಸರಗೋಡು ಜಿಲ್ಲೆದ ತಂಡ. ಪಿಲಿಕುಲು ಪೋರ್ಚೆ ಅಣ್ಣ ವೇಷ ಬಾರ್ದಿ ನಕಲು ದಯಮಲ್ತ ಉಂತುಲೆ ಪಿಲಿಟ್ ವೇಷ ಇತ್ತ ತಿರ್ತಡು ಉಂತುಲೆ ಪೂರ ಪೋರ್ಚಿ ಎದುರು ಉಂತುಲೆ ಕ್ಯಾಮರಾ ಗಡ್ಡ ಒಂದು ಲೆಕ್ಕ ಉಂತುಲೆ ವೇಷ ಬಾರ್ದಿ ನಕಲು ಪೂರ ತಿರ್ತಡು. ನನ್ನ 16 ಗಂಟೆಗೆ 4 ನಿಮಿಷ ಉಂಡು. ದ್ವಿತೀಯ ಬಹುಮಾನ ಪ್ರವೀಣ್ ಕುಂಪಲ ಫೋನ್ ಮಲ್ತಂದುಲ್ಲೆ ರೇರಿಗೆ ಕುಂಪಲಗ SKB ಟೈಗರ್ಸ್ ಕುಂಪಲ. SKB ಟೈಗರ್ಸ್
ಕುಂಪಲ ಚಪ್ಪಾಳೆ ಜೋರಾಗಿ ಬನ್ನಿ. ದ್ವಿತೀಯ ಬಹುಮಾನದ ವಿಜೇತರು ಪುತ್ತೂರ್ದ ಪಿಲಿಗೊಪ್ಪದ 2ನೇ ಇನಾಮು ಪಡೆದ ತಂಡ ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಸ್ವಾಮಿ ಕೊರಗಜ್ಜ ಭಕ್ತ ವೃಂದ. ಸೊಲ್ಮೇಲು ಅಣ್ಣ ಮುಕ್ಕಡೆಲ್ಲ ಬರ್ರೆ ಉಂಡು. ವೇಷಧಾರಲು ಪೂರ ದಯಮಲ್ತು ಉಂತುಲೆ ನನ್ನ ಬರ್ರೆ ಉಂಡು ನಿಖಿಲೆ ಹೊರ ತಿತ್ತುವಲೆ ನನ್ನ 2 ನಿಮಿಷ ಉಂಡು. ಪ್ರಥಮ ಬಹುಮಾನ ಕೊರ್ದು 5 ಪಕ್ಕ ಕೊಡೋರು ಲೆಪ್ಪನಿಗೆಲ್ಲ ತಿತ್ತುವಲೆ ದಯಮಲ್ತದ ಮಾತಿರಲ್ಲ. ನನ್ನ 2 ನಿಮಿಷ ಉಂಡು. 2 ನಿಮಿಷದ ಉಲೈ ಪ್ರಥಮ ಬಹುಮಾನ ಘೋಷಣೆ ಮಲ್ಪುವ 3 ಲಕ್ಷ ರೂಪಾಯಿ ಇನಾಮು ಗೆಂದಿನ ತಂಡ ದ್ವಿತೀಯ ಬಹುಮಾನ ಪಡೆಯಿನ ತಂಡ ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಅಕ್ಲೆಗೆ ಚಪ್ಪಾಳೆದ ಅಭಿನಂದನೆ ಸಲ್ಲಡೆ ಕೃತಜ್ಞತೆ ಅಂಚನೆ ಕಂಗ್ರಾಚುಲೇಷನ್ಸ್ ಇತ್ತೆ ವೇಷಧಾರಲು ಉಂತುಲೆ ಪೂರ ಪೋರ್ಚೇರ್ಲ ನನ್ನ ಪುತ್ತೂರ್ದ ಪಿಲಿಗೊಬ್ಬು ಕಾರ್ಯಕ್ರಮದ ಸಮಾರೋಪ ಮಾತೆರ್ನ ನಿರೀಕ್ಷೆದ ಯೂಟ್ಯೂಬ್ ಲೈವ್ಡು ನಡುಟು ತುವಿನ ಕೆಲೆ ಗೊತ್ತಾ ಒಂದು ದಾದ ಕಾಂಡೇಡ್ದು ಬಯ್ಯ ಮುಟ್ಟ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ತಿನ ಕೆಲೆಗೆ ಈ ಸಲದ ಚಾಂಪಿಯನ್ ತಂಡವು ಯಾನ್ಪನ್ ಪುಜೀತ ನಿಕುಲೆ ಮಲ್ಲೆ ಓ ಅವನ ಉದ್ದ ಮಲ್ತ ಮಲ್ಲೆ MFC ಮುಳಿಹಿತ್ತು ಫ್ರೆಂಡ್ಸ್ ಸರ್ಕಲ್ ಮುಳಿಹಿತ್ತು ಫ್ರೆಂಡ್ಸ್ ಸರ್ಕಲ್
ಒಂದು ನಿಮಿಷ ಅಣ್ಣ ಒಂಜಿ ಫೋಟೋ ದೇಪರೆ ಒಂಜಿ ಫೋಟೋಕ್ಕೂ ಅನುಕೂಲ ಆಪಿಲಕ್ಕೆ ಒಂಜಿ ಮಾತಿರ್ಲ ಆ ಕರಿನ ವರ್ಷದ ಸುರುತ್ತ ವರ್ಷದ ಪುತ್ತೂರ್ದ ಪಿಲಿಗೊಬ್ಬುದ ಕರಿನ ವರ್ಷದ ಪುತ್ತೂರ್ದ ಪಿಲಿಗೊಬ್ಬುದ ಸೀಸನ್ ಒಂಜೆತ್ತ ಚಾಂಪಿಯನ್ ಏರು ರಡ್ಡು ಸಾರತ್ತ ಮೂಜೆತ್ತ ಚಾಂಪಿಯನ್ ಏರು ರಡ್ಡು ಸಾರತ್ತ ನಾಲೆತ್ತ ಚಾಂಪಿಯನ್ ಏರು ಒಂದುವೇ ತಂಡ ಆ ತಂಡ ಒಂದು ಗೊತ್ತಾವಡ ಅವರ ಸಾಲಾದ ಕುಲ್ಲು ಹೊಡಕಲು ಎದುರು ತಗೊಳ್ಳು ದೆಪ್ಪು ಇರೋದು ಲೈಟ್ ಸಹಜ್ ಬಲ್ಲೆ ತುಂಬಲೆ ಸಹಜ್ ಎಸ್ ಮಾತಿರ್ಲ ಪೋಪುನಂಚಿನ ಸಂದರ್ಭಡೆ ನಮ್ಮ ಪಂಚಿನ ಫುಡ್ ಫೆಸ್ಟಿಡ್ ದಯ ಮಾಲ್ತದ ಒಂಜಾತ್ ಫುಡ್ಡಿನ ಟೇಸ್ಟ್ ಮಾಲ್ತದ ಫುಡ್ಡಿನ ಮಾತ ಸ್ವೀಕಾರ ಮಾಲ್ತ ಪೋಡ ಬಂದ ವಿನಂತಿನ ಮಾಲ್ತದಲ್ಲ ಫೈನಲಿ ಪಿಲಿಗೊಬ್ಬು ಸೀಸನ್ ರಡ್ಡೆತ ವಿನ್ನರ್ ಅನೌನ್ಸ್ ಆತನು ಸೊ ಕಂಗ್ರಾಚುಲೇಷನ್ಸ್ ಮಾತ ಟೀಮ್ಗಳ ನಮ್ಮೊಟ್ಟಿಗೆ ಸೇರ್ನಂಚಿನ ಮಾತ ಬಂಧುಗಳಿಗೆಲ್ಲ ಧನ್ಯವಾದ ಸಲ್ಲಿಸಿಕೆ ಮಾಲ್ತೊಂದು ಪೋಪನಂಚಿನ ಸಂದರ್ಭಡು 5 ಸ್ಟಾಲ್ ಉಲ್ಲ ನಮಗಿಷ್ಟ ಮತ್ತಿನಂಚಿನ ಸ್ಟಾಲ್ ಫುಡ್ ಟೇಸ್ಟ್ ಒಟ್ಟಿಗೆ ತೆರಳು ಬಂದು ವಿನಂತಿ ಮಾಡ್ತದಲ್ಲ ಒಂದು ನಿಮಿಷ